ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಮಟಕ ಎಗ್ ಮ್ಯಾಗಿ ಬೋಟಿನ ಇಂಗ್ರೀಡಿಯೆಂಟ್ಸ್ ಮ್ಯಾಗಿ ಒಂದು 10 ಪ್ಯಾಕೆಟ್ ಮ್ಯಾಗಿ, ಆಜಿ ತೆತ್ತಿ, 2 ಟೊಮೆಟೊ, 2 ನೀರುಳ್ಳಿ, 2 ಕ್ಯಾರೆಟ್, 1 kg ಬೀನ್ಸ್, 1 ಕ್ಯಾಪ್ಸಿಕಮ್, ಮ್ಯಾಗಿ ಮಸಾಲೆಲ ಗರಂ ಮಸಾಲೆಲ ಬೊಕ ಎಣ್ಣೆ. ಇತ್ತೆ ಮನ್ಪುನ ವಿಧಾನ ಒಂಜಿ ಬಿಸಲದ ತುಂಗ ಮಲ್ಲ ಗ್ಯಾಸ್ ಬತ್ತಾಗ ಫಸ್ಟ್ ಇತ್ತೆ ಒಂಜಿ ಆಜಿ ಲೋಟದತ್ತು ನೀರು ಪಾಡ್ಗ ಮಲ್ಲ ಲೋಟೆಡು ಇತ್ತೆ ಮುಚ್ಚಳ ಮುಚ್ಚಿಗ ಒಂತ ನೀರು ಕೊದ್ದಿಯಾಡು ಇತ್ತೆ ನೀರು ಬೆಚ್ಚಾಂಡು ಇನ್ನು ಪಾಡ್ಗ ಮಿಕ್ಸ್ ಮಾಡ್ಕೋದು. ಇದಕ್ಕೆ ಎಣ್ಣೆ ಎಲ್ಲ ಇಕ್ಪಾಡ್ಗ ಮಸಾಲೆಲ್ಲ ಎಕ್ಕೆ ಪಾಡ್ಗ ಪೂರ ಮಿಕ್ಸ್ ಮಾಡ್ಕೋದ. ಇದಕ್ಕೆ ನೀರುಳ್ಳಿ ಟೊಮೆಟೊ ಪಾಡ್ಗ, ಇದಕ್ಕೆ ಬೀನ್ಸ್ ಕ್ಯಾರೆಟ್ ಪಾಡ್ಗ, ಕ್ಯಾಪ್ಸಿಕಮ್ ಬೊಕ್ಕ ಬಾರ್ದು ಒಂದು ಸೆಕೆ ಬರೋದು ಒಬ್ಬಡ ಒಂಚೂರು ಬೇಯಿನಾನೆ ಮುದ್ದೆ ಹಾಕೋದು. ಮಿಕ್ಸ್ ಮಾಡ್ಕೋದು. ಮತ್ತು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ಉಪ್ಪು ಐಟು ಉಂಡು ಮ್ಯಾಗಿಡು ನಮ್ಮ ಒಂಚೂರು ಪಾಡ್ಗ. ಮತ್ತು ಮಿಕ್ಸ್ ಮಾಡ್ಕೋದ. ಮಿಕ್ಸ್ ಮಾಡ್ತದ್ದು ಒಂಜಿ 5 ನಿಮಿಷ ಬೇಯಾರೆ. ಮತ್ತು ಮುಚ್ಚಳ ಮುಚ್ಚಿಗೆ 5 ನಿಮಿಷ ಬೇಯಾರೆ. ಮತ್ತು ಮುಚ್ಚಳ ತಿಪ್ಪುಗ ಮ್ಯಾಗಿ ಒಂದತ್ತಂದು ಮತ್ತು ಲಾಸ್ಟಿಗೆ ಈ ಕ್ಯಾಪ್ಸಿಕಮ್ ಪಾಡ್ಗ ಮತ್ತು ಚೂರು ಮುಚ್ಚಳ ಮುಚ್ಚಿಗೆ ಇತ್ತೆ ಈ ಎಗ್ಗನ್ನು ಸಪೂರ ಕಟ್ ಮಾಡ್ತದ್ದು ಈಗ ಪಾಡ್ಗ. ಈ ತೆತ್ತಿನ ಈಗ ಪಾಡ್ಗ ನಾನು ಗ್ಯಾಸ್ ಆಫ್ ಮಾಡ್ತದ. ಸರಿ ಮಿಕ್ಸ್ ಮಾಡ್ತದ. ಎಗ್ ಮ್ಯಾಗಿ ರೆಡಿ ಅಂಡು ಮಟಕ ಎಗ್ ಮ್ಯಾಗಿ ರೆಡಿ ಅಂತೆ ನಮ್ಮಂತೆ ಟೇಸ್ಟ್ ಮನ್ಪುಗ ಇತ್ತೆ ರೆಡಿ ಅಂಡು ಮಟಕ ಎಗ್ ಮ್ಯಾಗಿ ಟೇಸ್ಟ್ ಮನ್ಪುಗ ನಮ್ಮ ಹೆಂಚಾತ ಮಂತುಕ ಮಟಕಡು ಮಂತಿನ ಸೂಪರ್ ಆದ್ ಬರು ಸೂಪರ್ ಆತ್ಮೆ ನಿಗುಲ ಟ್ರೈ ಮಾಡ್ಲು ಫ್ರೆಂಡ್ಸ್. ಸೂಪರ್ ಆಪುಂಡು ತರಕಾರಿ ಪೂರ ಪಾಡ್ದು ಬೀನ್ಸ್ ಕ್ಯಾಪ್ಸಿಕಮ್ದ ಪರಿಮಳ ಉಂಡು ಎಡ್ಡೆ ಆಪುಂಡು ಟೇಸ್ಟ್ ಆಪುಂಡು. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿಯನ್ನು ಇಡೆಗೆ ಹೆಣ್ಣು ಮನ್ಪು. ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಎಲ್ಲದ ಒಂದು ಎಡ್ಡೆ ರೆಸಿಪಿ ನೋಡಿ ಬರ್ತು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.